ಇಜ್ಜಿ ಸರ್ ಮುಲ್ತೊಂಜಿ ಮುರಣಿ ಸಂದರ್ಶನ ಬಾಕಿ ಆತನತೆ ಒಂಜಿ ಮಂತ್ ಬರ್ಕ ಬಂದು ಬತ್ತೀನಿ ಅನ್ನಂದು ಆಯಲ್ಲ ಕೆಮರ್ದೆ ಅಂದು ಅನ್ನೊಂದು ಶೇಖರಲ್ಲಿ ಉಳ್ಳೆ ಒಂದು ಒಟ್ಟಿಗೆ ಅನ್ನೊಂದು ಮುಲ್ತೊಂಜಿ ಮುಗಿದ ಅಂಕಲ್ ಪೋಪ ಅಂದ ಒಂಜಿ ಸಂದರ್ಶನ ಬಾಕಿ ಆತದ ಸರ್ ಈ ಸರ್ತಿ ನಮ್ಮ ಇಜ್ಜತೆ ಅವು ಅಂದ ಟೆಲಿಕಾಸ್ಟ್ ಮಾಡ್ತಾರೆ ದಾಲ ಇಜ್ಜಲ್ಪ ಅಂಚ ಅವು ಸರ್ ಖಂಡಿತ ಖಂಡಿತ ಒಂದು ಅದು ರಪ್ಪ ಬರ್ಪ ಒಂದು 10 ನಿಮಿಷ ಸರ್ ಅವು ಆನ್ ಸರ್ ಓ ಎಂಕ ನೆರಡೆ ಬುರ್ನಾಗ ಕೂಲಿ ಕಡ್ಡಿ ಬಾಡಿ ತಿಳಿಪಿ ಮಂಗಿ ಓ ಮೂಲದ ಸಂದರ್ಶನ ಎಂಚ ಬಾಕಿ ಆತೀನಿ ನಿನ್ನೆರ್ದು ಬಂದು ಬಾಕಿ ಆತೀನಿ ಮದಿಮ್ಮೆ ಸಾವು ಬಂದು ತಿರ್ಗೊಂದೇ ಪುನು ಅವರ ಬೇಗ ಸೆಟ್ ಮಂತ್ ಮಾರೆ ಮುಲ್ತೊಂಜಿ ಮುಗಿತ ಅಡ್ಡೆ ಪೋಯಿ ರಾಮಣ್ಣ ಈಜ ನೋಡಿ ಹೊತ್ತು ರಾಮಣ್ಣ ನಮಸ್ಕಾರ ಏಚಲ್ಲಾರು ಇದು ಎಂಕಲ್ ಒಂಚೂರು ಬನ್ನಗ ಒಂಚೂರು ತಡ ಅಂಡು ಅವು ಬನ್ನಗ ಎಂಕಲ ಬೈಕ್ ಒಂಚೂರು ಆಕ್ಸಿಡೆಂಟ್ ಅನ್ನು ಅಂದ ಬಾರಿ ಖುಷಿ ಅಂಡ ಬೈಕ್ ಆಕ್ಸಿಡೆಂಟ್ ಗುದ್ದಿನಿ ಬನ್ನಿ ಅನ್ನು ಗುದ್ದಿನ ಯಾನ್ ಪೊಸತ್ ದೇಯ್ದಿನ ಅಂಚ ಒಂಚೂರು ಲೇಟ್ ಅಂತ ದಯಪಂಡ ಎಂಕ್ಲೆ ನಿಂಕಲ ಒಂದು ಸಂದರ್ಶನ ಮಂತ ಆಯ್ನಾತ್ ಬೇಗ ಎಂಕ್ಲೆ ಈ ಬ್ರಹ್ಮಕಲಶದ ಡಿಪೈರುಂಡು ಇನ್ನು ಭೂತನಾಥೇಶ್ವರ ಬ್ರಹ್ಮಕಲಶತೆ ಅಲ್ಪ ಎಂಕ್ಲೆ ವಿಡಿಯೋ ಕವರೇಜ್ ಮಂಪೇರುಂಡು ಅಂಚ ಅವೇಡ್ಲ ನಮ್ಮ ಇತ್ತ ಮುಖ್ಯನ ಇರು ಆಡೆ ಬೋಲೆ ಬ್ರಹ್ಮಕಲಶ ಮುಗಿಬೇಕು ಬರ್ತಂಡ ಯಾವ ಅಂಚತ್ತು ಮುಲ್ತ ಮುಗಿತು ಬೋಡು ಬಂದು ಮುಗಿತು ನಮ್ಮ ಒಂಜಿ ಬಾಕಿ ಆತನತೆ ನಾನು ಮುರಡಿ ಬರ್ಪೆ ಬಂದಿತ್ತೆ ಹೆಂಗೆ ಬರ್ರೆ ಆಯ್ಜಿ ನಿಖಲ್ ರೆಡಿ ಆದಿತ್ತರ ಬಂಡರೆಂಡ ಅಲ್ಲ ಇಜ್ಜಪ್ಪ ಎಂಕ್ಲು ಮೂಲೆ ಇಪ್ಪಿನಾಗ್ಲತ್ತ ನಿಖಲ್ ಪುರುಸೋತ್ ಇಪ್ಪಿನ ನಮ್ಮ ಇಲ್ಲ ಬತ್ತಿನ ಅಂಡ ರಾಮಣ್ಣ ಇದು ಸುರುಕದ ವಿಷಯ ಅನ್ಪೆ ನಮ್ಮ ಕಾರ್ಯಕ್ರಮದ ಪುದರದಾತ ಅಂತ ಗೊತ್ತು ತೆರಿಗೆ ಅವೇ ದಾದ ದರ್ಶನದ ಪತಿಕ್ಳು ಎಂಚಿನ ಪಂಡಾರು ದರ್ಶನದ ಪತಿ ಅತಿ ಆದರ್ಶ ದಂಪತಿ ಆದರ್ಶ ದಂಪತಿ ಎಂಕಲ ಕಾರ್ಯಕ್ರಮ ಎಂಕಲ ಈ ಚಾನಲ್ ದಯಮಂತಂದುಲ್ಲ ನಾವು ಗಡಿ ಗಡಿ ಟಿವಿ ಅಡ್ವರ್ಟೈಸ್ಮೆಂಟ್ ಮಾಡ್ರೆ ಅಡ್ವರ್ಟೈಸ್ಮೆಂಟ್ ದಯಪಾಡು ಮಾಡಿ ಎಡ್ಡೆ ಕಾರ್ಯಕ್ರಮ ಕೊರ್ರೆಗೋಸ್ಕರ ಎಂಕ್ ದಾಯಿ ಕಾರ್ಯಕ್ರಮ ಅಂತು ಆದರ್ಶ ದಂಪತಿ ಇತ್ತು ತುಲೆ ಮದಿಮೆ ಆಯ್ತು ತಿಂಗಳು ಕರಿನಾಗ ಒಂದು ವಾರ ಕರಿನಾಗ ಡೈವರ್ಸ್ ಹಾಕು ಕಂದನಿ ಬರ್ದು ಬೇತೆ ಬೇತಾಪು ಕೋರ್ಟು ಕೇಸ್ ಅವು ಒಂದು ಪುರ ಅದೇ ಇರು ಆತೆ ದಾದೆಗೆ ಬಂದ್ಬರ್ರಿ ಇರ್ತವಲೆ ಬನ್ನಾಗ ತುಯ್ಜಾರ ಒಂಜಿ ಆ ತಿರುಗದ ಮಿತ್ ಬರ್ತಾರತೆ ಓಲು ಅವಲೆ ಬನ್ನಾಗ ಒಂಜಿ ತಿರುಗದ ಮಿತ್ ಬರ್ತನ ಒಂಜಿ ಬರೀಡ್ ಓಡ್ದ ಇಲ್ಲುಂಡು ಅಲ್ಪ ತೆರ್ನದಲ್ಪ ಅಂದು ಓಡ್ದ ಇಲ್ಲ ತುಯ್ಜಾರ ಮಸ್ತ್ ಇಲ್ಲಿತ್ತರತೆ ಗೊತ್ತಾಯ್ತು ಇರು ತೂದಿಪ್ಪರ್ರೆ ಒಂಜಿ ಜಾಲ್ಡ್ ಒಂಜಿ ನೀಲಿದ ಡ್ರಮ್ ದಿದಿತ್ತೇರಿ ಗೊತ್ತಾಯ್ತು ತೂದಿಪ್ಪೊಡತ್ತೆ ಅವ್ರು ರೋಡ್ ಸೈಡ್ ಏಪುನ ಅವಳು ಅಂದೆ ಡ್ರಮ್ ದವಲೆ ಒಂಜಿ ಕಪ್ಪದ ಬಗ್ಗಿ ಜೆತ್ತಿತ್ತು ಇರು ತೂದಿಪ್ಪರ್ ಈಗ ಅಂದಾಜ ಆಯ್ತಾ ಗೊತ್ತಾಯ್ತು ರಾಮಣ್ಣ ಇರು ತೂದಿಪ್ಪರ್ ಹೊರಾಡಿ ಪೋದ್ವಾರ ಕಬಲ್ ದಾಗಿತ್ತೆ ಅತ್ತೆ ನಾ ಇಲ್ಲದ ವಿಷಯ ಬಂದ್ಬಿನಿ ನಾನು ಅಂಚ ದೋಸ್ತಿನ ನಿಂಗೆ ಮದಿಮೆಗೆ ಬಯರ ಆಯ್ತು ನಿಂಗ್ಲು ಮಲ್ಲ ಬಯರ ಬಿಡ್ಜಲ್ಬೇಕ ಮಗ ಮದಿಮೆ ನಡೆದ ಬಕ್ಕ ಒಂಜಿ ವಾರ ಕರೀದು ಹಿಂಗೆ ತಿಕ್ಕದನ್ನಾಗ ಏನ್ ಪಂಡ ಹಿಂಗೆ ಮದಿಮೆಗೆ ಬರ್ರ ಆಯ್ತು ಮಗ ಹೆಂಚೊಲ್ಲರು ಓಡೆ ಮತ್ತ ಪೋಯರು ಕಣ್ಣ ಬಿಡೋದು ಹೆಂಚೊಲ್ಲರು ಬರ ಮದಿಮೆಗೆ ಪೋಯ್ ಜಾತೆ ಅಂಚ ಕೇ ನೋಡತ್ತೆ ಅಂಚ ಈ ಕಾಯಿ ಬಂಡಿ ಅವೀತೆ ಕೋರ್ಟ್ ಉಂಡು ಆಗ್ಲ ಕಂಡ ಬಿಡಿದಿನ ವಿಷಯ ಅಲ್ಲೇ ಹೂವೇ ವಿಷಯ ಇತ್ತ ನಡಪುನು ಕಂಡನಿ ತಿಂಗಳು ಕರೆನಾಗ ಬೇತ ಬೇತಾಪುನು ಕಂಡನಿ ಬಿಡದಿಗೆ ಬಾಳ್ವೇನೇ ಇದ್ದಿತ್ರೆ ಕಂಡನಿ ಬಿಡದಿ ಬೇತ ಬೇತ ಅನ್ನ ಬಾಳೆ ಅಲ್ಲಿ ಪಡ್ದು ಬಾಳೆತ್ತು ಬನ್ನಿ ಬಾಳ್ವೆ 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 ಅವೇ ಬಾಳ್ವೆನೇ ಅಂಚ ಅವೇ ವಿಷಯಗೋಸ್ಕರ ಎಂಕಲ ಆದರ್ಶ ದಂಪತಿ ಮತ್ತು ಎಂಕಲ ಕಾರ್ಯಕ್ರಮ ಅನ್ಪುನು ಎಂಕಲ ಎಡೆಡ್ಡೆ ಆದರ್ಶ ಜೀವನ ಮಂತಿನ ದಂಪತಿಲಿಂದ ಸಂದರ್ಶನ ಅನ್ಪುನು ನಿಖಲ್ ಕೊರ್ಪು ಎಡೆಡ್ಡೆ ಸಂದೇಶಗಳು ಎಂಕಲ ಈ ಸಮಾಜ ಪಟ್ಟು ಅಂಚನು ಜಡ್ಡ ವಿಷಯ ಮನ್ಪುಣ ಇರ ಬಡಿದಿ ಅಲ್ಲಿ ನೀ ಟಿವಿ ದಾಖಲು ಬರ್ಪಿನಿ ಬಂದು ಪುಲ್ಯ ಕಾಣ 5 ಗಂಟೆ ಎಲ್ಲ ಹಾಕಿದ್ದು ಕನ್ನಡದ ಎದುರು ಕುಲ್ದಲ್ಲ ಅಂದು ಪೊಂಜೋಲ್ ಇತ್ತಿರ ಇನ್ನು ಹೊರತ ಪೂರ ಫ್ಯಾನ್ಸಿ ಸ್ಟೋರ್ ಹೊಡೆದು ಕನತಿನ ಪೂರ ಮೆತ್ತದ ಮುಗಿಪಲ್ಲ ಎಲ್ಲೆಡ್ದು ಪಕ್ಕ ಎನ್ನ ಬಿಡಿದಿಗಳು ಒಂಜಿ ಪಸತ್ತೆ ಬ್ರಹ್ಮಾಲ ಶಾಯಿಲೆ ಪೂರ ಕನತ್ತ ಹೊಡತಿ ಚೂರು ಅರ್ಜೆಂಟ್ ಇಲ್ಲ ಲೆಪ್ ಬರದೆ ಸೆಕೆಂಡ್ ರೆಡಿ ಅದ ಒಂಜಿ ಲೈಟ್ ಅಲ್ಪದಿಲ್ಲ ಒಂಜಿ ಲೈಟ್ ಮೂಲ್ದಿಲ್ಲ ಒಂಜಿ ಲೈಟ್ ಎದುರು ಎಪ್ಪರ ಸರಿ ಓಕೆ ರೆಡಿ ಅದ ಅಣ್ಣ ಬೇಜಾರ್ ಮಲ್ಪ ಚೀರ ಲೈಟ್ ಪೂರ ಅವಲವಲ್ ಜೀವ ಹಚ್ಚಿ ಉಳಾಯ್ದಿಲ್ಲ ಫೋನ್ ಹಾಕೊಂಡು ಅವಳಿ ರಾಮನ ದಾದ ಗೊತ್ತಲ್ಲ ಲೈಟ್ ಬಂಡ ಇರ ಮೋನೆ ಬೂರ್ಡ ಅವು ಕೆಮರಾ ತೋಜುಡತೆ ನಮ್ಮ ತೂಜುಡತೆ ಎಂಕ್ಲು ತೋಜಾರ ಚಂಡ ಅವಲವಲ್ ಬಡ್ಲಿ ಯಾನವಲ್ಲ ಬರ್ಸೋ ಚಂಡಿ ಅಂಡ ನಿಕ್ಲೆ ಪಾಪ ಅಂಚ ಬನ್ನಿ ನಾ ಓಲ್ಲ ಓ ಪದ್ಮಾವತಿ ಓ ಬಂಗಾರು ಓ ಗುಂಡು ಓ ತಟಕ ನವೋ ತಮಲೆ ಓ ಓಲ್ಲ ಸೌಟು ಬಲ್ಲ ನಮಸ್ತೆ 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 ಬಾರಿ ಪೊರ್ಲು ತೋಜಂದ್ಲೇರು ಅಲ್ಲತ್ತಲ್ಲ ಪೊರ್ಲೆ ಇನಿ ಟಿವಿ ಸೋಕು ತೋಜಾಡಂದು ಇತ್ತು ನೀನು ಪ್ರಮಿತಿದ್ದೀನಿ ರಾಮಣ್ಣ ಎಂಚಲ್ ಎತ್ತಿ ನಿತ್ತೀರು ಬಂದಾಗ ಎಂಚಲ್ ಎತ್ತಿನೇಜ
ಅರ ಪುದರೆಂಚ ಪುದರಿ ಪದ್ಮಾವತಿ ಅಂಚತ್ತದೆ ಇಲ್ಲಡ್ಲೆ ಪುನೆಂಚ ಇಲ್ಲಲು ಓ ಪದ್ದು ದಾತೆ ಮೂಲೆ ಉಲ್ಲೇನು ಹೌದೇ ಊರಲ್ಲಿ ತೋಟಡು ಬ್ರೇಕ್ ಪಲ್ಕೇನು ಜತ್ತಾನ ಅಂಚತ್ತೆ ಇತ್ತ ಲೆತ್ತರದ ಕೆಲವು ಪುದರೆ ತಡಕ ಸೌಟು ಚಮಚ ಹೌದಾದ ಎಂಕೆ ಅಂದಾಜಿಜ್ಜಿ ಅಲ್ಲಿ ಬರ್ಪಿನ ಮುಟ್ಟ ಲೆಪ್ಪುಣ್ಣಿ ಐನು ಪುರಿ ಇರಿಕೆ ನಚ್ಚಿ ಆರಿ ಎಂಚಲೆತ್ತಲೆ ಮರ್ಪಿದೆ ಅವು ಅಲ್ಲೇ ಖಂಡನೆ ಬಿಡ್ತಿ ಕಡೆಸು ಬರ್ಪಲ್ ಪದದಕ್ಕ ಕುಲ್ಲೆ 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 ಕ್ಯಾಮರಾ ಪುರ ರೆಡಿ ತಮ್ಮ ಪದ್ಮದಕ್ಕ ಮಸ್ತ್ ಶೋಕ್ ದೋಜದಲ್ಲೇರು ಮಾತ ಬಂಗಾರ ಪಾಡೊಂದು ಒತ್ತಿಲಗೊಂಡು ಅಲ್ಲಿಗೆ ಏನು ಮಲ್ಪದ ಕೊರ್ರೆ ಪಾಡ್ರೆ ಅಂದದೆ ಇಂದು ಕಾಜು ಬಾರಿ ಪೊರ್ಲುಂಡಿ ಏನು ಎದುರು ಬನ್ಪುನದು ಏನ್ರಿ ಕಾಜು ಮಸ್ತ್ ಪೊರ್ಲುಂಟು ಉಮ್ರಾಣಿ ಮಲ್ಪಡ್ದು ಕುಡ್ಲಾರ್ದೆ ಬಂಗಾರದ ಒಂದು ಒರಿಜಿನಲ್ ಅತ್ತು ಒಂದು ಡೂಪ್ಲಿಕೇಟ್ ಒರಿಜಿನಲ್ ಉಲೈ ಪೆಟ್ಟಿಗೆಟ್ ಉಂಡು ಅವು ಡೂಪ್ಲಿಕೇಟ್ ಒರಿಜಿನಲ್ ಉಲ ಉಂಟು ಒಂದು ಕೆಕ್ಕಿಲ್ದ ಮೀಜಾರಡು ಮಲ್ಪ ಅವಳ ಡೂಪ್ಲಿಕೇಟ್ ಇದೇ ಗೊತ್ತಿಜಿ ಒರಿಜಿನಲ್ ಉಲೈ ಪೆಟ್ಟಿಗೆಟ್ ಉಂಡು ಅವಲೈತೆ ಡೂಪ್ಲಿಕೇಟ್ ಕೆಬಿತ ಪೂರ ಡೂಪ್ಲಿಕೇಟ್ ಒರಿಜಿನಲ್ ಪೂರ ಉಳ್ಳದೆ ಉಲೈ ಪೆಟ್ಟಿಗೆಟ್ ಉಂಡು ಒಂದು ಬರೀತ ಒಂದು ಒರಿಜಿನಲ್ ಡೂಪ್ಲಿಕೇಟ್ ಇಜ್ಜಿ ಪೆಟ್ಟಿಗೆಡಿಜ್ಜಿ ಪೆಟ್ಟಿಗೆಡಿಜ್ಜಿ ಒಂಜಿ ಕುಸಲ್ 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 ಬೋರ್ಡ್ ಒಂಜಿ ಮಲ್ಪೇರು ಇದೇ ಮುಟ್ಟ ಇಲ್ಲ ಕಲ್ವೇರು ಬೊಗ್ಗುದಿಜ್ಜಂಡು ನನ್ನ ಬೊಗ್ಗುವೇರು ಪೂರ ಡೂಪ್ಲಿಕೇಟ್ ಒರಿಜಿನಲ್ ಪೂರ ಉಳ್ಳ ಪೆಟ್ಟಿಗೆಟ್ ಉಂಡು ಪೆಟ್ಟಿಗೆಟ್ ತುಂಬಿಯಾರು ನಾಂಡತ್ತ ಓಡಿ ತುಂಬುನು ಪೆಟ್ಟಿಗೆಡಿತ್ನೇನು ಕೂಡ ಮೀಲ್ಗೆ ಬರ್ದು ನೀನೈಟ್ ದೀಪೆ ಏನಿಲ್ಲ ಗೊತ್ತಾಗ್ತದ ಅವಳ ಗೊತ್ತಾಯ್ತು ನನ್ನ ನೀನು ಬೇರೆ ಇವತ್ತು ರಮಣ ಇಂದೆ ಸಂದರ್ಶನ ಎರಡು ಇನ್ನೊಂದು ಕೇನೊಂದು ಒಪ್ಪೆ ಐಕೆ ನಿಕ್ಕಲ ಜೀವನ ನಡತ್ತಿನ ಸತ್ಯ ಸಂಗತಿನ ಪಂಡ ಅವೇ ಎಂತಲ್ಲ ಒಂದು ಗಡಿಬಿಡ ಇರ್ದಲ್ಲ ಇಚ್ಚಿ ಅವಳು ಕ್ಯಾಮರಾ ಇಲ್ಲ ಅಲ್ಪ ಅಡೆ ಬೋಡೆ ಅದೇ ಪೋಯರಿಜ್ಜಿ ಅಡೆ ತೂಂಡೆವು ಹಾಗೂ ಸುಮಾರು ದೂರ ಉಳ್ಳೇರು ಬರುವತ್ತ ಅವಿ ಜವ ಹಿಡಿದು ತಂದು ನಿಕ್ಲೇನ್ ಎತ್ತೋನ್ ಮೀರ ಇಜ್ಜಿ ಎಂಚ ಪಾತಿನ ಅದೇ ತೋಡಿಗೆ ಅದೇ ತೂಂದು ಪ್ಲೇ ಶೇಖರ್ ರೆಡಿ ಆಯ್ತಾ ಓಕೆ ಸುಮಾರು ಉಂಟು ಮೇರೆಗೊಂದು ಝೂಮು ಐದಕ್ಕಾಗಿ ಮೇರೆಗೆ ಝೂಮು ಬಕ್ಕೊಂದು ಒಟ್ಟು ಬಿದ್ದೆಪ್ಪು ವೈಲ್ಡ್ ಓಕೆ ರೆಡಿ ಆಯ್ತಾ ಓಕೆದಾ ಹಾಂ ಸರಿ ಅಪ್ಪ ಶುರು ಅನ್ಪೆ ಶುರು ಮಲ್ಪಗ ವಾರಡ ಬಂಡರ್ ಅಕ್ಲೆ ಗೊಂಜಿ ಜಾಮು ಕೊರು ಗೊಂಜಿ ಜಾಮು ಕೊರು ಕೊಂಜಿ ವಡೆ ಕೊರು ಇತ್ತ ಕೊರು ಬೇರೆ ಬೊಕ್ಕನ ಅವು ಝೂಮ್ ಪಂಡ ಕ್ಯಾಮರಾ ಹಿಡ್ಪುನ ವಿಷಯ ಅವು ತಿನ್ಪುನ ಅಸ್ತು ನಿಖಲ್ ತೋಜರಗೋಸ್ಕರ ಸರಿ ಯಾನು ಸುರುಕು ಸ್ವಾಗತ ಪಣ್ಣ ನಿಖಲ್ ಕೈ ಮುಗಿಯೋಡು ಓಕೆ ಸ್ವಾಮಿ ಭೂತನಾಥೇಶ್ವರ ಆತಿಜ ಸ್ವಾಗತ ಪಣ್ಣಾಗ ಸ್ವಾಗತ ಪಣ್ಣಾಗ ದೇವರಿಗೆ ಸರ್ದಿ ಕೈ ಮುಗಿನ ತಪ್ಪ ಒಂದು ಓಕೆ ನಮಸ್ತೆ ವೀಕ್ಷಕರೇ ವಾರಂ ಪ್ರತಿ ಬರ್ಪನಂಚಿಂದ ಆದರ್ಶ ದಂಪತಿ ಕಾರ್ಯಕ್ರಮಕ್ಕೆ ಇವರಲ್ಲಿ ನಿಖಲೆ ಸ್ವಾಗತ ಮಂತಂದುಲೆ ವಾರಂ ಪ್ರತಿ ನಮ್ಮೊಟ್ಟಿಗೆ ಆದರ್ಶ ಜೀವನ ಮಂತಿನಂತೆ ಅಂತ ದಂಪತಿ ನಮ್ಮೊಟ್ಟಿಗೆ ಉಪ್ಪೇರು ಇವರಲ್ಲ ನಮ್ಮೊಟ್ಟಿಗೆ ರಾಮನೆ ಬಕ್ಕ ಪದ್ಮತೆಕ್ಕ ಅಲೇನ್ ಅಕ್ಲೇನ್ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತುನ್ಗ ಸರಿ ರಾಮಣ್ಣ ಸುರುಗಾದ ಏನ್ ಕೇನು ನಿಖಲ್ನ ಲವ್ ಮ್ಯಾರೇಜ್ ಎತ್ತು ಅರೇಂಜ್ಡ್ ಮ್ಯಾರೇಜ್ ಅವು ಅರೇಂಜ್ ಅರೇಂಜ್ ಆತೀನಿ ಮೇರಿ ಎಂಕೋಸ್ಕರ ಇನ್ನಲ್ಲೂ ಇಲ್ಲಲ್ಲಿ ಬರ್ತದ ಅರೇಂಜ್ ಉಂಡು ಕೇಳ್ಯಾರೆ ಬಂದಿರು ಹಾಲು ಬೋರ್ಡ್ ಯಾನ್ ಬೋದು ಅರೇಂಜ್ ಯಾನ್ ಬೋರ್ಡ್ ಹಾಲು ಬತ್ತ ಅರೇಂಜ್ ಅಲ್ಲ ಅಂಚ ಅರೇಂಜ್ ಇದು ಅರೇಂಜಿನ ಚಿಕನ್ ಅರೇಂಜ್ ಅಂಚತ್ತಿಗೆ ನಾನು ಲವ್ ಮ್ಯಾರೇಜ್ ಅರೇಂಜ್ಡ್ ಮ್ಯಾರೇಜ್ ಬಂದ ದಾದ ಬಂದ ನಿಖಲ್ ಇಲ್ಲದಾಗ ತೂದು ಮದ್ಮೈನ ಹತ್ತು ನಿಖಲ್ ಇರುವೇರು ಮೋಕೆ ಮಲ್ತ ಮದ್ಮೈನೆ ಬಂದ ಲವ್ ಮ್ಯಾರೇಜ್ ಅಂಚೆಗೆ ಅವು ಇಲ್ಲದ ಕುಳ್ತುದು ಇಲ್ಲದಾಗ ತೂದು ಮುಖ ಪ್ರೀತಿ ಮಲ್ಪರಂದು ಬ್ರ ಇಲ್ಲದ ಬಿದಾಯವತ್ತನ್ನತ್ತ ಯಾನ್ ಯಾಪ ಅಂದ ನೂರುಕುನು ಇಲ್ಲದಲ್ಲ ಅಂಚ ಅಪ್ಪ ತೂದು ಮದ್ಮೈನಿ ಈ ಇಲ್ಲದಾಗ ತೂದು ಮದ್ಮೆ ಅಪ್ಪನಾಡ ಒಂಜಿ ಪೊಣ್ಣು ತೀರ್ಬೇಕು ಒಂಜಿ ಕ್ರಮ ಉಂಟು ನಮ್ಮ ತುಳುನಾಡು ಅವು ನಿಖಲ ಪೋತಾರನ ಅಂದ್ ಸುರುಕೀರು ಪೊಣ್ಣ ಇಲ್ಲಡೆ ಪೊಣ್ಣು ತೀರ ಪೋನಾಗ ದಾದ ತೂದು ಪೂರ್ಣಿ ಅವು ಪಂಡ ಎಂಕು ಪುರ ಇರಲಿಕ್ಕೆ ಬುಡ್ಸು ಪುರ ಪಾಡ್ದ ಅಭ್ಯಾಸ ಇಜ್ಜಿ ತೋಟೋಡು ಪುರ ಬೆನ್ಪುನತೆ ಅಂಚ ಚಪ್ಪ ಅಪರೂಪಕ್ಕೆ ಪಾಡ್ದು ಪೋಯಿನಲ್ಲಿ ಹೊಡೆದು ಪೋನ್ಗ ಮೊಲ್ನ ಇಲ್ಲದೆ ಎದುರುಡು ಒಂಜಿ ತಾರೆದ ಗುಂಡಿ ಐಕ್ಯ ಪುರ ಯಾನಕ್ಕೇನು ಅಂಚತ್ತು ದಾದ ತೂದು ಬೂರ್ನಿ ಬಂದ ಅತ್ತೆ ಅನ್ನ ತೂದು ಎಂಡ ಬುರ್ದು ತೂ ಅಂದೆ ಬುರ್ನಿ ತೂತುನ್ನ ಗೊತ್ತಿಜ್ಜ ಅವಳು ಗುಂಡಿ ಉಂಡು ಒಂದು ರಾವಣ ಯಾನ್ ಅಂಚತ್ತಿಗೇನಿ ಇದು ಪೊಣ್ಣು ತೀರ ಪಣ್ಣಗ ಪೊಣ್ಣನ ಗುಣ ಇಜನಂಜಿ ಪೊರ್ಲು ಇಲ್ಲಿ ದಾತುದು ಇಷ್ಟ ಅಂಚ ಅಂಚ ಅವಂದು ಒಣಸು ಒಣಸು ಬೊಕ್ಕ ಸ್ವರ ಅಲ್ಲ ಪಂಡ ಪದವನ್ ಪಲ್ ಇದೇ ಪದವನ್ ಪೇರು ಅದೇ ಪದ್ಮದಕ್ಕ ಒಂಜಿ ಎಡ್ಡೆ ವಿಷಯ ಗೊತ್ತಾನೆ ಈ ಕಾರ್ಯಕ್ರಮಕ್ಕೆ ಪದವನ್ ಪೇರು
ಎಂಕ್ಲು ಏರೇ ಎಂಕ್ಲಿ ಕಲಾವಿದರು ದಿಕ್ಕಲ್ನ ಎಂಕಲ ಕಾರ್ಯಕ್ರಮ ಎಂಕ್ಲೇನು ಅಕ್ಲೇನು ಬಲ್ಪು ಕನ್ಪ ಅಂಚನೆ ಆರೊಂಜಿ ಪದವ ನೋಡಿ ಎಂಕ್ಲಿಗೋಸ್ಕರ ಇದಾಯ್ತು ಆತ ಬೇಗ ಪಂಡ್ರೆ ಮೈನು ಆಂಡ್ ಹೆಂಗ್ ಬಂದು ಬೋಂಡತ್ತ ಬನ್ನು ಇಜ್ಜಿ ಅಂಚ ಮತ ಬಂದ್ಬಿಟ್ಯಾನ್ ಪನ್ಪಲ್ಲ ಅಲ್ಲೇ ನಾಚಿಕೆ ಜಾಸ್ತಿ ಬನ್ನು ಬನ್ನು ಎಲ್ಲ ಕುಟುಂಬದ ಕುಲ್ಪುರ ಟಿವಿ ಎದುರು ಕುಲ್ದು ತೂವೇರಬ್ಬ ಬನ್ನು ಅಂಚಲ ನಕ್ಲಿ ಪೋಯಿ ಬೊಕ್ಕ ಪನ್ನಡ ಹೋಯ್ ಬೊಕ್ಕ ವಾ ಕರ್ಮೋಗಿಯ ವ್ಯಾಪಲ ಇತ್ತಿನ ಆತ ಚಕ್ಲಿ ಬಡೋದು ಒಂಜಿ ಬನ್ನು ಪನ್ಪಲ್ ಪನ್ಪಲ್ ಏಪಲ ಪನ್ಪಿನ ಪನ್ వచ్చి ಬೇತೆ ಪನ್ನು ಎಂದಿಗೆ ಸಾಕಾತು ಕೆಮರದಂಚಿ ತೂದು ಬಲ್ಲೆ ಕೆಮರದಂಚಿ ತೂದು ಅಂಚಿತಲ್ಲ ಈ ಜಾಸ್ತಿ ತೂ వచ్చి ಆ ಜನ ನಿನ್ನನೆ ತೂ ಒಂದು ಒರೋರೋ ತುಯ್ಯಂಡೆ ಅವು ಚುಮ್ ಚುಮ್ ಏಪಲ ಕನ್ನಡ ಬಂದಿತ್ತಲ್ಲ ಇನ್ನು ಹಿಂದಿ ಹಿಂದಿ ಟಿವಿ ಗತ್ತ ಚುಮ್ ಚುಮ್ ಅವಿ ಪದ ಪನ್ಪಿನಕ್ಲೆ ಸುರುಕುದಾದನ ತಿಕ್ಕುಜತ್ತ ಸುರು ತಿಕ್ಕುಜಿ ಸುರು ಅವಿ ಸುರುಕೆ ತಿಕ್ಕುಜಿ ಮಣ್ಣಿ ಅವು ಒತ್ತವು ಅವು ಶ್ರುತಿ ಶ್ರುತಿಯ ಕಮಲನ ಓ ಅಲ್ಲ ಬರ್ಪಲ್ಲ ಚುಮ್ ಚುಮ್ ಬರೋಂದುಂಡು ಚುಮ್ ಚುಮ್ ಅಲಿಲೆ ಮರದಿಂದಿಲಿದೆ ಬಾಬಾ ನಲಿದೆ ಸಕ್ಕರೆ ಬೆಲ್ಲ ಚಕ್ಕುಲಿ ಎಲ್ಲ ಬಂದರೆ ಕೊಡುವೆ ಮರದಿರೆ ತಿನ್ನುವೆ ಬಾರೋ ಬೀಗ ಹಾಕೋಲಾಗ ಇತ್ತೆ ಬಿಟ್ಟು వచ్చి ಅಲ್ಲಿ ಕುಡೊಂಜಿ ಬನ್ಪಲ್ ಭಾಷೆ ಒಂಜೆ ಒಂಜೆ ಯಾವ ಒಂಜಾವು ಯಾರು ಪಣ್ಣ ಮಾತೆರೆ ಎದುರು ಪನ್ಪವುಜಿ ಬೊಲ್ಲು ಕಣ್ಣು ಮುಟ್ಟಿನ ಒಲ್ಲ ಮಕ್ಕ ರಾತ್ರಿ ಬರಲೇ ತಗೋಪೇರ ಬಿ ದೂರ ಪದ ಬಂದ್ರೆ ಯಾನ್ ವರಿ ಇಲ್ಲಡು ಪಡು ನಂಚ ಬಂದು ఒక ಪರ್ಮನೆಂಟ್ ವರಿ ಏಪಲೆ ಕಾಪನ ಬಚ್ಚ ಎಂದು ಗುಡುಪು ಜಾನ್ ಈರೋಲೆ ದೃಷ್ಟಿ ದೆಪ್ಪಲ್ಲ ಏನು ಕೇಂದು ಬೂರ್ದಿದೆ ಕೇಂದೆ ಬೂರ್ನಿಯಪ್ಪ ಅವೇ ಒಂತೆ ಬರ್ತಿ ಆನ್ಲ ಬೂರು ಎಂದ ಆತಿ ಶೋಕಿತ್ತು ಹಂಗಂದೆ ಯಾಪಲ್ಲ ಅಂಬಲ್ಲ ಒಂಜಿ ಪದಕ್ಕೆ ಏನಂದೆ అని చెప్పారు నేజి ఇత్తే తాల పద సురువల్పనే తుంబే చెప్పును ರಮಣ ನಾವು ಪ್ರಶ್ನೆ ಹಂಚಿపోయి ಇತ್ತೆ ತೂದು ಮದ್ಮೆ ಬಂಡಾರ ಮದಿಮೆಯಿನ ಸುರುಕು ಹನಿಮೂನ್ ಪಂಡ ಹನಿಮೂನ್ ಅಂಚ ಬಂಡ ಹನಿಮೂನ್ ಪಂಡ ಈ ಎಡೆಡ್ ಪ್ರವಾಸಿ ಸ್ಥಳಕ್ಕೆ ರಡೆ ಕಂಡನಿ ಬಿಡಿದ ರಡೆ ಜನ ಪೋಪುನು ಮದಿಮೆಯಿನ ಸುರುಕು ದೇವಸ್ಥಾನ ಅಂದಪ್ಪ ಗೊತ್ತಾಡಿರೆಗೆ ನಿಕ್ಕಲ್ಲ ಪೋತಾರ ನೆನ್ನುವೇನು ಅವು ಪೋತ ವಿರಿಕೆನ್ನ ಬಾರಿ ಎಡ್ಡಂಡಪ್ಪ ಅಪ್ಪಗ ಎಂಕಿಂಚಿ ಕೊಲ್ಲೂರು ಬೋಡು ಇಂಕು ಮನಸ್ಸಿತ್ತೀನಿ ಓಹೋ ಇದೇ ಕೊಲ್ಲೂರು ದೇವಸ್ಥಾನ ಕೊಲ್ಲೂರುಗೂ ಒಂದು ಮೊಲಗಂಚ ಮೈಸೂರು ಬೋಡು ಮೈಸೂರುಗೂ ಅರಿಗೆ ಅರಮನೆ ತೂತಿ ಜಲ್ಲು ಚಿತ್ರ ಮಾತ್ರ ತೂತಿನಿ ಬೋಡು ಅಂಚ ಇಂಕ ಅಡೆ ಬಾರಿ ಇಂಕು ಮನಸ್ಸಿಜ್ಜಂಡು ಅಲ್ಲಿಗೆ ಇಡೆ ಬರ್ರ ಅಲ್ಲಿಗೆ ಮನಸ್ಸಿಜ್ಜಿ ಅಪ್ಪಕನ್ನೇ ಒಂಜಿ ವೈ ಮನಸ್ಸು ಆತು ಕಣ್ಣ ಮುಟ್ಟಿದ ಬೇತೆ ಬೇತೆ ಆಪಿ ನಡೀತಾ ಭಿನ್ನಾಭಿಪ್ರಾಯ ಬರ್ಪಿ ನಡೀತಂಡು ಬೊಕದಾದಲ್ಪನು ಕಣ್ಣ ಬಿಡೇತಿ ಬಂಡೇರಲ್ ಒಂಜಿ ಸಮಾಧಾನ ಮಾಡತ್ತ ಅಂಚ ಬೊಕದಾದಲ್ಪನು ಒಂಜಿ ಇತ್ಯರ್ಥಕ್ಕೂ ಬತ್ತದು ಬಾರಿ ಶೋಕು ಪೋದು ಬತ್ತ ಓಡೆ ಹನಿಮೂನ್ ಅಡೆ ಪೋದು ಬತ್ತ ತಲೆ ಕಂಡನೆ ಬಿಡದಿ ಬಂದವು ಅಲ್ಲೇ ಒಂಜಿ ಇಂದಕ್ಕೆ ನಮ್ಮ ಬರೋಡೆ ಹಾಕೊಂಡು ಜನ ಬಿಟ್ಟು ಹಾಕೊಂಡು ಅಲ್ಪ ಸರಿ ರಮಣ್ಣ ಇತ್ತ ಇದಕ್ಕೆ ಕೊಲ್ಲೂರು ಬೋರ್ಡ್ ಬಂದು ಅರೆ ಮೈಸೂರು ಬೋರ್ಡ್ ಬಂದು ಅಪ್ಪ ನೀವು ಕಡೆಗೆ ದೂರ ಪೋಯಿನಿ పోయిన పండ యాను కొల్లూరు పోయే వాళ్ళు మైసూరు పోయా ಭಾರಿ ಶೋಕದ ಇಜ್ಜಿನಂಗ್ಲಿ ಸುರುಗೆ ಪೆಟ್ಟು ಗಲಾಟೆ ಆತು ಇಜ್ಜನಂಬಲ್ ಏರೇರ್ನೊಟ್ಟಿಗೆ ಪೋಡಾಂಡು ತಪ್ಪಗ ಬೇತೆ ಬೇತೆ ಆತನ ಇಕ್ಕು ಕೂಡ ಒಂಜಿ ಮದ್ಮೆ ಅಪ್ಪಜ ಅಂಚೆ ಬನ್ನಿ ನಾನು ಭಾರಿ ಶೋಕದ ಹನಿಮೂನ್ ಅಲ್ಪದ ಅನುಭವ ಹಾಲು ಬಂಡಲ್ ಮುಲ್ತ ಅನುಭವ ಯಾನ್ ಬಂಡ ಸರಿ ಬಿಡ್ಲೆ ಕೆಮರದಂತಲೆ ಮದಿಮೆ ಅದು ಏತು ವರ್ಷ ಅಂದ್ರೆ ರಮಣ್ಣ ಮದಿಮೆ ಅದು 10 ವರ್ಷ 12 ಈ ಏನಾಡಿದ್ರೆ 2 ವರ್ಷ ದುಂಬೆ ಆತನ ಇದು 12 ವರ್ಷ ಆಯ್ತು 10 ವರ್ಷ ಕರಿ ವರ್ಷ ಕುದ್ರೋಳಿ போய் ನಿನ್ನ 12 ವರ್ಷ ನೀ ನವರಾತ್ರಿ ನಮ್ಮ 1 ವರ್ಷದಲ್ಲಿ ಕೊಟ್ಟು ನವರಾತ್ರಿ ಫುಲ್ போய் ನವ ವರ್ಮದಿನಲ್ಲ ಈ ವರ್ಷ ದಶಮಿಗೆ ಹೋಗಿ ಬನ್ನಿ ಕರಿ ವರ್ಷ ನವರಾತ್ರಿ ದಶಮಿಗೆ 10 ವರ್ಷ ಮದುವೆ ಅದು ಅಯ್ಯೋ ನಂಬೇರ್ನ ಅಭಿಜಿ ಕಂಗ್ರಾಚುಲೇಷನ್ ಓ ಕರಡಿ ದೇಶ ಪಿಲಿತ ದೇಶ ಜಾಸ್ತಿ ಇತ್ತಂದ್ರೆ ಲಾರಿದ ಮಿತ್ತು ಬರು ಪಿಲಿತ ಜಾಸ್ತಿ ಅವತ್ತು ಬನ್ಯಾನು ಕರಡಿ ದೇಶ 10 ವರ್ಷ ಅನ್ನತ್ತೆ ಮದ್ಮೆ ಅದು ಐಕೊಂದು ಶುಭಾಶಯ ಬನ್ಯಾನು ವಿಶ್ಮಂತೀನಿ ನಿಕ್ಲೇನ್ ಆರ ಮದ್ಮೆ ಬೈತಿರತಾ ಐಕಿತೆ ಬತ್ತಿನಿ ಟೇಸಿದಾರು ಆನಿ ಬೈಗುಂಡ ಕವರ್ ಅಲ್ಲ ತಿಕ್ಕು ರಮಣ ತುಲೆ 10 ವರ್ಷ ಮದ್ಮೆ ಅದು ನಿಕ್ಲೇನ್ ತೂನ ಪಣ್ಪುಜೇರಿ ಇತ್ತೆ ಕೋಡೆ ಮದ್ಮೆ ಇಲ್ಲ ಕುಲ್ಲ ನಿಕ್ಲ ಆತ್ತೊಂಜಿ ಮೋಕೆ ರೀತಿಯಲ್ಲ ಗದೋಜುಂಡು ಇಂಚು ಉಪ್ಪೋಡಂಡ ನಿಕ್ಲ ಇರುವೆರ ನಡು ಅನ್ಯೋನ್ಯತೆ ಮುಖ್ಯ ಈ ಅನ್ಯೋನ್ಯತೆ ಪಂಡ ದಾದ ಅವೇ ರಮಣ ಅನ್ಯೋನ್ಯತೆ ಪಂಡ ದಾದ ಇಂಚಿನಿ ಅನ್ಯೋನ್ಯತೆ
ಅವೇ ಅನ್ಯೋನ್ಯ ಬಜ್ಜಿ ಪಿರಿಪೋತಿ ಅನ್ಯೋನ್ಯತೆ ದಾದರವಣ ಅಕ್ಲೇನವರು ಅಂತವರ ಏನೇನು ಓಕೆ ಒಮ್ಮಲಿಸ್ ಅದೇ ಇಷ್ಟ ಅದೇ ಆತ ಬಂಗದೇನು ಮಾತಕ್ಕೇನು ಅವ ಒತ್ತು ಪುರ ಚೀರಂಟು ನಾವು ಹಿಂಗ ಬರ್ತೀವಿ ಅವು ಬಂಗಾಣತೆ ಓಕೆ ಬಿಡ್ಲೆ ಆದರ್ಶ ದಂಪತಿ ಇಂಚುಪ್ಪೋಡು ಆದರ್ಶ ದಂಪತಿ ಬಂದ ಒಂದು ಆದರ್ಶವಾದ ನಮ್ಮ ಲೆಕ್ಕ ಎಂಚ ಆದರ್ಶ ದಂಪತಿ ಬಂಡ ದಾದನಕ್ಕೆ ಏನು ಇತ ಆದರ್ಶ ದಂಪತಿ ಬಂಡ ದಾನ ಗೊತ್ತೇನೆ ಇತ ದಂಪತಿಲೆಗ್ ಗಡಿ ಗಡಿ ದರ್ಶನ ಬರಲಿ ದರ್ಶನ ಬರನಿನ ದಂಪತಿಲೆ ಆದರ್ಶ ದಂಪತಿಲು ಗಡಿ ದರ್ಶನ ಬರದಿನಕ್ಲ ಆದರ್ಶ ದಂಪತಿ ಅದೇ ಆದರ್ಶನ ಬತ್ತಿಜಿನ ಅಂದ್ರೆ ಆದರ್ಶ ದಂಪತಿ ಎಟ್ಟು ವಿಷಯ ಪಡೋದಿಲ್ಲ ರೀ ಇತ್ತಿನ ಯಾನ್ ರಾಮನಡ್ ಕೆಲವು ಪ್ರಶ್ನೆ ಕೇಂದ್ರ ಇತ್ತೆ ಯಾನ್ ಪದ್ಮತ ಕಡೆ ಕೆಲವು ಪ್ರಶ್ನೆ ಕೇಂದ್ರ ಪಪ್ಪ ಕೆಮರ ತಂಚಿತುಲೆ ಯಾನಂಜಿ ಗ್ಲಾಸ್ ನೀರು ಬರ್ತು ಬರ್ಪೆ ನೀರು ದಾದೆಗೆ ಈತ ಬರೆ ಕರಿತಾನೆ ಇಂಕ ಪೋಡಿಗೆ ಪುಂಡಿ ಕಾದ ಪೋಡಿಗೆ ಯಾನಿತ ಉತ್ತರ ಕೊಡ್ಜನ ಅಂತಾನೆ ಬಣ್ಣನಾಂಡು ಈಗ ದಾದೆ ಗಾತು ಪೋಡಿನಲ್ಲಿ ಪೋಡಿಗೆ ಒಂದು ಇಂಚಿನ ನೀರು ಬರ ನಿತ್ರಾಣ ಪುಂಡ ಬನ್ನು ಆತು ಪೋಡಿಗೆ ಹಾಪುಂಡು ನಾನು ಒಂಜಿ ದೈವೋಗ ಪೂ ಎನ್ನಲ್ಲ ಪೋಡಿಗೆ ಹಾಪುಂಡಿಗೆ ದೈವೋಗ ಒಂಜಿ ಪೂ ಎನ್ನಾಡಂದು ಅವು ಸುರು ಅತ್ತೆ ಎಂಕುಲ ಸುರುವಿ ಒಂದು ಎನ್ನುನ ಎನ್ನು ಅತ್ತ ಬೊಳ್ಳಿದ ಪೂ ಎನ್ನೋ ಬಂಗೋಡುಲ್ಲ ಅಂಚ ಐ ನಿತ್ತೆ ಅನ್ಪುನ ಯಾನ್ ಬಂಗಾರದ ನೆನ್ನಿ ದಾಂಡು ಪೋಡಿಗೆ ಬಂಗಾರದ ಪೂ ಎನ್ನಿನ ಮಲ್ಲೇಜಪ್ಪ ಹಿರೇ ಮಲ್ಲೆಜ್ಜಿ ಅನ್ನು 10 ವರ್ಷ ಬೇ ನೋಡಿ ತರಾಡ್ದ ನೇಮಲ್ಲ ಉಂಟು ಸರಿ ಅಪ್ಪ ಎರಡು ಪ್ರಶ್ನೆ ಕೇಳಿರಪ್ಪ ಕೆಮರ ತಂಚಿ ತೂದು ಉತ್ತರ ಕೊರ್ನಾಡು ಸುರುಕಾದು ಪದ್ಮತಕ್ಕ ಈ ಖಂಡ ನೀನು ಬೊಡೆದಿ ಎಂಚತು ನಿಜವಾಗಿ ಕಂಡನೆ ಬೊಡೆದಿ ಎಂಚತು ಕೆಮರ ತೂದು ಉತ್ತರ ಕೊರ್ಲೆ ಅರೆಗೆ ಅರ್ಥ ಇದೆ ಕೇಳಿದೆ ಖಂಡ ನೀನು ಬೊಡೆದಿ ಎಂಚತು ಓಡ್ ಬಂದು ಅದೇ ಕೆಮರ ತಂಚಿ ತೂದು ಕೊಡ್ಲೆ ಸರ ಅರೆಗೆ ಅರ್ಥ ಇದೆ ಅಂದೆ ಅರ್ಥ ಅಂಡು ರೆಡ್ ಸರ್ತಿದೀಯಲ್ಲ ಅಂಚತ್ತು ಬನ್ನಿಯಾನು ಕಂಡ ನೀನು ವಾ ಭಾವನೆ ಎಡ್ತು ಓಡು ಬಂದೆ ಯಾಕೆ ಅವನಿ ವಾ ಭಾವನೆ ಎಡ್ತದು ಭಾವನೆ ಅವಿತ್ತೆ ನಮ್ಮಿಲ್ಲಲ್ಲಿ ಮಾತೆಲ್ಲ ಒಟ್ಟಿಗಿಪ್ಪ ಮೆಗ್ದಿ ಪಲ್ಲಿ ಅಣ್ಣೆ ಮೆಗ್ಗಿ ಪಪ್ಪ ಅಮ್ಮ ತಮ್ಮಲೆ ಮಮ್ಮಿ ಇಂಚ ಮಾತೆಲ್ಲ ಒಂದೇ ಇಲ್ಲ ಡುಪ್ಪು ನಕ್ಲತೆ ಕೂಡು ಗುಟ್ಟು ಮಾಡಿ ಬದುಕು ನಕ್ಲತೆ ಅಂದ್ರೆ ಕಂಡನೆ ಬೇತೆ ತೀರಪ್ಪಣ ನಮ್ಮ ಇಲ್ಲೆಲ್ಲ ಮೋಕೆಡು ಮೆಗ್ಗಿ ಪಲ್ಲೆ ಎಂಚ ತೂಪನ ಅಂಚನೆ ಕಂಡನೆಲ್ಲ ತೋಡು ಅಂಚ ತೂದು ತೂದು ಇಂಕ ಒಂಜಿ ಬಾಲೆಲ್ಲ ಇತ್ತು ಮಲ್ಲ ಭಾವನೆ ನೀಯಪ್ಪ ಬದಲ್ ಮಲ್ತಲ್ಲ ಅಪ್ಪಗ ದೇವರೇ ಅನ್ನ ಮೆಗ್ಗೆಲ್ಲ ಕತ್ತು ಓಡೋದೆ ಸರಿ ಅಪ್ಪ ಮದ್ಮೆ 10 ವರ್ಷ ಅನ್ ಬಂಡರು ನಿಕ್ಲೆ ಜೋಕುಲೆ ಇತ್ತು ಜೋಕುಲು ಮಲ್ಲ ಭಾವನೆ ಹಿಡ್ದಾರ ಬೋಳು ಜೋಕುಲು ಅಲ್ಲಿಗಿತ್ತೆ ಮೂಜಿ ತಿಂಗಳು ಒಂದೇ ವೆರಿ ಗುಡ್ ಶುರುವತ್ತೆ ಈ ವರ್ಷ ಶುರುವತ್ತೆ ಒರಂಬ ವರ್ಷ ಉಂಡು ಮೂಜಿ ತಿಂಗಳು ಬಾಕಿ ಅಂದಿ ಮೂಜಿ ತಿಂಗಳು ಒರಂಬ ವರ್ಷ ನನ್ನೇ ಬೆತ್ತಿಜಿ ದಾಯ ಕೇಳಿ ಅವೇ ದಯ ಇತ್ತೆ ಜೋಗ್ಲು ಪುರ ಮಸ್ತ್ ಹಠಾತಿ ಮಸ್ತ್ ಉಪದ್ರ ಅನ್ಪುನು ಬೊಕೆ ಓಟೆ ಪೋಂಡಲ ನಮ್ಮಲ್ಲಿ ತಂಪೋಡು ಅವಳು ಪೋದ ಅಕ್ಕಲ್ ನಾರ್ಗಂಟು ಅವೇನ್ ಪೂರ ನಮ್ಮ ಸೈಸನ್ ವಚ್ಚ ಐಕೆ ಒಂಜಿ ಶಾಲೆಗೆ ಸೇರ ನನಗ ಪೆದ್ದ ಅನ್ಕೊಳ್ದಿನ್ ಅರ್ಥ ಆಯ್ತು ನಂಗೆ ಮುಜಿ ತಿಂಗಳು ಆತೇಜಿ ಕುಸಲ್ಗ ಬಂಡು ನಾನು ಲಾಪುಣ ಅಂತೂ ಇನ್ನು ಅವು ಲಾಪ ಗೊತ್ತೇ ಅವಜ್ಜಿ ಅರ್ಚಲ್ಲ ಕುಸಲ ಮಾತಿರೋದಿಲ್ಲ ಆಡು ಇತ್ತ ಏನ್ ಮಾಡ್ಬಿಡು ಇತ್ತದ ದುಂಬುದ ನಮ್ಮ ಸಂಸ್ಕೃತಿ ಕಂಡನ್ನ ಪುದರ್ ಬಂಡ್ರಿಜ್ಜಿ ಬುಡಿದಿನಕ್ಲಿ ಇತ್ತದ ತುಲಿ ಕಂಡನ್ನ ಪುದರ್ ಬಂದೆ ಲೆಪ್ಪೀರು ಅವು ಸರಿಯಾ ತಪ್ಪ ಕಂಡನ್ನ ಪುದರ್ ಪನೋಲಿಯಾ ತಪ್ಪು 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 ಪಂಡ ವಾರ್ತಾಡು ಪಂಡ ಕಂಡನಿ ಪಂಡ ಏರಿ ಏರು ಕಂಡನಿ ಪಂಡ ದೇವೇರಿಗೆ ಸಮಾನ ಕಂಡೆದ್ರು ಸೋಚುನ ಕಂಡನಿ ಪನ್ಪುನ ದೇವೇರ್ನ ಪುದರ್ನ ಏರಾಂಡಲ ಪನ್ಪೇರ ಇದು ತಪ್ಪಿ ತಪ್ಪು ಈತನ ಪುದರ್ ಶಾಂತಂ ಪಾಪಂ ಕಂಡನ ಪುದರ್ ಯಾನ್ ಬಂದಿನ ಕೇಳರಡಿ ನೀ ಇತ್ತಟ ಹೊರಾಂಡ್ಲ ಬಂತೇನ ಸತ್ತಿದ್ಲ ಬನ್ ಬಿಜಾಲ್ ಇರ್ಲಕ್ಕಿ ನಮಗಿಂಡ ಒಟ್ಟಿಗೆ ಇರ್ಲಕ್ಕಿ ಉಂಡರು ಈರ ಅದೃಷ್ಟವಂತೆ ಬನ್ನಿ ನಾರು ಪುದರ್ ಬಂತಿದ್ದೀರ ತೈಕೋಸ್ಕರ ಅಂಚನ ನಾನು ಎನ್ನ ಮಾಂಡ ಅಂದೆ ನೀನು ಸರಿ ಅಪ್ಪ ಈತ ರೇಡಿಯರ್ ಪುದರ್ ಬಂತಿದ್ದಾರೆ ಪದ್ಮದ ಕೈ ಕೊಂಚಿ ಡೌಟ್ ಬರುತ್ತದೆ ಪನ್ಪುನ ದಂಡ್ಲ ಅವ ತಿರ್ತ ಇಲ್ಲದ ಜಲಜನ ಗಂಡನ್ಯ ಮಿತ್ತ ಕಮಲನ ಗಂಡನ್ಯ ಏರೇರ್ನ ಗಂಡನ್ಯ ಅವಿತ ನಮ್ಮ ಗುರ್ತೆ ಜನ ಕ್ಲೀರ್ನ ಇಲ್ಲಡೆ ಬತ್ತಕ್ಕೆ ಏನ್ ಇರ್ನ ಖಂಡನ ಪುದರ್ ಎಂಚಾನ್
ಇತ ಎರಡು ಬತ್ತಿ ಇಲ್ಲ ಅಡಿಕೆ ಮೇರಿ ಜನ್ನಪ್ಪಗ ಇಂಚ ಮನ್ಪಾರ್ರಿ ಅವು ಸುಲಭ ಇಂಚ ಮೇರ ಪುದರ್ನ ದೇವೇರ್ನ ಪುದರ್ ಬಂದಾಗ್ಲಿ ರಪ್ಪ ಗೊತ್ತಾ ದೇವೇರನ ಪುದರ್ ನಮಕ್ಕೆ ಏತು ದೇವರಲ್ಲಿ ಏರ್ನಂದು ಮನ್ಪಾರ್ರಿ ಐಕೆ ಮೇರಿ ನೈವೇದ್ಯದ ದೇವೇರ ಬಂದ ಮಾತೆ ಹೇಳ ಗೊತ್ತಾ ಗೊತ್ತಾಪನತೆ ಅಯೋಧ್ಯದ ದೇವರು ಗಣಪತಿ ಅತ್ತಿ ಕೃಷ್ಣೆ ಅತ್ತಪ್ಪ ರಾಮೆ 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 ಇತ್ತೆ ಬಂದರು ಈರ್ ಬಂದ್ ಪೈನದ ಎನ್ನ ತಪ್ಪಂಡವೆ ದೈವ ಗುಂಜಿ ಪೂ ಎನ್ನ ಬಚ್ಚಿ ಬಚ್ಚಿ ಈ ದಿನಟ್ಟು ನೂತ್ಯನ್ಮ ಸರ್ತಿ ರಾಮ ರಾಮ ಅಂದ್ ಬಣ್ಣ ನಿಕ್ಕು ಪುಣ್ಯ ತಿಕ್ಕು ಗಡಿ ಗಡಿ ದೈವಾಗ ಎಣ್ಣೆ వచ్చి ಕೂಡ ಕಾಲಿ ಪರಕ್ಕೆಗೆ ಎನ್ನ ಜೀವಮ ನಡಿಬೆ ನೋಡಪ್ಪ ಮಲ್ಲೇಜಪ್ಪ ಬಿಡ್ಲೆ ಅದು ಇರೇ ಮಲ್ಲೆಜ್ಜೆ ಅಂಚ ಐತೆ ಕೆಮರದ ತೂಲೆ ಐತೆ ಯಾನಕೇನು ಈ ಖಂಡನೆ ಬಿಡ್ದಿ ನಕ್ಲು ಎಲ್ಲೆಲ್ಲಿ ವಿಷಯಗಳು ಕೋಪ ಅನ್ಪಿರ್ ಅಲ್ಪ ಅಲ್ಪ ನಮಗೆ ಕೇಂದ್ರ ವರ್ಷ ಜೋಕ್ಸ್ ಬಿಡುತ್ತಲೆ ಸಿಲ್ಲಿ ಅದು ಪುಡು ಎಲ್ಲಿ ವಿಷಯ ಕೋಪ ಅನ್ಬಿಡು ಈ ಕೋಪ ಮನ್ಪೋಲ್ಯ ಎಲ್ಲಿ ವಿಷಯಗೆ ಅತ್ತ ಕಂಡನಿ ಬುಡದಿ ನಾಯಿ ಬೊಕ ದಾಯ ಕೋಪ ಅಲ್ಪುಡು ಪಂಡ ಕಂಡನಿ ಬುಡಿ ಇತ್ತ ಮೇರಿನ ಕಂಡನಿ ಯಾನ ಮೇರಿನ ಬುಡಿದಿ ಎಂಕ್ಲು ಒರಾಂಡಲ ಕೋಪ ಅಲ್ತದ ಬೋಡದಿ ಈತನಡು ಕೋಪ ಅಂತಿಜರ್ ಇರ್ ಲಕ್ಕಿ ಗೊತ್ತಾನ ಸರಿ ಸಾರಿ ಲಕ್ಕಿ ಈತನಡು ಕೋಪ ಅಂತಿಜರ್ ಕೇಳೆ ಇನಿ ಈತಡ ಮೇರೆಡನ ಕೋಪ ಅಲ್ದೇನಾ ಈತ ಏನಂಜಿ ಬಂದ್ಬಿಡು ಈತ ಮೇರೆ ಇಲ್ಲ ಒಂಜಿ ದಿನ ಲೇಟ್ ಆದ ಬತ್ತೀರ್ ಬನ್ಕ ನೀರಾಗ ಮಸ್ತ್ ಕೋಪ ಆತುಂಡು ಇರು ಎಂಚ ಕೇನ್ವರ್ ಮೇರೆ ಒಂಜಿ ಕೋಪಾಡು ಇಚ್ಚ ಪಾರ್ ಲೇಟ್ ಆದರ್ ಬುಜಿರಾರ್ ಬೇಗ ಅರ್ಪಿ ಹೆಂಗ್ ಗೊತ್ತಾಂಡ್ರೆ ನಿಕ್ಲಿ ಕೋಪ ಬರ್ಪೂಜಿ ಆಂಡಲ ಇತ್ತಂಜೇರು ಕೋಪ ಬತ್ರ ಇಂಚ ತೋಜು ಬರ್ ಬಂದ ನಿಕ್ಲ ಬಚ್ಚ ಅಂದ್ ಅವು ಎತ್ತೋ ಜನ ಕುತೂಹಲ ಪುಂದ ದಯಮಾಡಿ ಈತು ಮೋಕೆಡಿ ತಿನ್ನಕ್ಲಿ ಕೋಪ ಬಂದಾಗ ಎಂಚ ಉಪ್ಪೇರು ಬಂದ ಅತ್ತೆ ತೂಪು ನಗ್ಲೇ ಕೂತ್ವಳೆ ಎಪ್ಪು ಇರು ಕಲ್ಪದ ಕೊರಂಡ ಬೊಕ್ಕ ಇಜಿ ದಲ ಓರ ಓರ ದಾನೆ ಲೇಟ್ ಬಂದು ಒಂಜಿ ಕೋಪ ಅಡ್ಕೆಲ್ಲ ಆತೆ ಹೊಸ ಅಟಿಲ್ ಮಲ್ಪುಣ ಇಂಚಿನಂದು ಬಂದು ಕೊರ್ಲೆ ಅವು ಬೇತ ಕುಡೋಜಿ ಕಾರ್ಯಕ್ರಮ ಲೆಪ್ಪೆ ನಿಕ್ಲೇನು ಓರ ಇತ್ತೆಂಚಿನ ಕೋಪ ನೋಡು ಕೋಪ ಅಡ್ಕೇನು ಕೋಪ ಬರ್ಪವೆ ಪೊಕ್ಕಡೆಗೆ ಪಕ್ಕಡಿ ಯಾಪಲ್ಲ ಪೊಕ್ಕಡೆ ಕ್ಯಾಮರಾ ದಂಚುಲೆ ಇಟ್ಟೆ ಏಸಿಗೆ ಅಪ್ಪನ ಮಚ್ಚು ಈ ದಾನಿ ನೀ ಲೇಟ್ ಆದ ನೋಡ್ತಿದ್ದಾನೆ ಹೌದಾ ಅದ ಕೋಪೆ ಅಂಚನ ಕೋಪ ಒಂಜಿ ಕೋಪ ಪೂಜಾಲಿಗೆ ಬಚ್ಚಿ ಕುಸ್ತಲ್ ಗೋರ ದಾದ ಪ್ಲೇಟ್ ಇದು ಜಾಸ್ತಿ ಬೋಡ ಅಂಚತ್ ನಿಂಚತೆ ಈರು ಈರು ಏನ ಬಂದೇನಲ್ಲ ದಿಂಚ ದಾನಿ ಲೇಟ್ ಹಾತಜಿ ಕೋಪಡಿ ಅಲೆಟ ಹೆಂಗ್ ಕೊಂಚ ಬೆಟ್ಟು ತಿನ್ಪವನಿಡು ಉಳ್ಳಾರ ಅಂದ ಅಪ್ಪನ ಕುಸಲ್ಗಿ ರಾವಣ್ಣ ಕುಸಲ್ಗಾಣಲ ಬೆಟ್ಟು ಪುರ್ಂಡ ಗಾತಿಯೇ ಅಲ್ಲಿ ಇರ್ದಾನಿ ನೀ ಲೇಟು ದಾನಿ ಲೇಟು ದಾನಿ ಇನ್ನಿಲ್ಲ ಲೇಟು ವಂಚನ ಕೋಪ ಅಂಚತ್ ಬಿಡ್ಲೆ ನಿಕ್ಲೆ ಕೋಪ ಬರ್ಪುಜಿ ನಾನು ಬಿಡ್ಲೆ ಕೋಪ ಬರ್ಪುಜಿ ನಾನು ಯಾವ ಯಾವ ಬರ್ಚಾ ಹೊರ ಲಾಸ್ಟ್ ಈರ್ ಮನ್ ಬರದೆ ಕೋಪಡ್ಕೆ ಏನು ಬರುತ್ತೆ ಆಕೆಯಲ್ಲೇ ಇದೇ ಕೋಪ ಬರುತ್ತವೆ ತೂಲಿ ಜನಗಳು ಏತಿ ಇಂಟ್ರೆಸ್ಟ್ ಕೊಡಲ್ಲ ಹೌದಾ ಬುಲಿಪೋಚಿ ಅಣ್ಣನ ಲೇಟ್ ಆದ ಬರ್ಪೋಚಿ ಮನದಲ್ಲಿ ಗಾಂಡೇನೆ ಬರ್ಪ ಅಲ್ಲಿಗೆ ಹಾಕುದು ಇಂಚಿನಂಜಿ ದಂಪತಿಲೆ ತೂತ್ಯಾನ ಕಂಡ ಸತ್ಯವಾದಲು ತೂತ್ಯಾನ ಎತ್ತೋ ಕಾರ್ಯಕ್ರಮ ಸಂದರ್ಶನ ಅಂತ ಇಂಚ ತೂತ್ಯಾನ ಸತ್ಯ ಆತು ಖುಷಿ ಇಂಕ್ ಆವಡಿ ಬುಲಿ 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 ಅಂಜಿ ಕ್ಯಾಮರಾ ದಂಚುಲೆ ಇಂದ ಕ್ಯಾಮರಾ ಬರ್ಪುಡ್ಬೇಕೆಲ್ಲ ಏಸಿಗೆ ಆ ಕ್ಯಾಮರಾ ದಂಚುಲೆ ರಾಮಣ್ಣಲ್ ತುಲೆ ಓಕೆ ಅತ್ತೆ ಅಪ್ಪಗ ಈತ ಅನ್ಕೊಡಂಜಿಗೆನ್ನು ಎರಡನೇ ಈತ ಇಲ್ಲದ ಕೆಲಸ ಮಾಡ್ಕೊಂಡು ಕಂಡಂಡ ಅಲ್ಪ ಅಲ್ಪ ಜೋಕ್ಸ್ ಬರ್ಪುಂಡು ತುಲೆ ಇಲ್ಲದ ಕೆಲಸ ಮಾಡ್ಕೊಂಡು ಕಂಡಂಡ ಅಲ್ಪ ಇದೇ ಬೆಂಡು ಬರ್ಪಿರ್ತುಲೆ ಇಲ್ಲದ ಕೆಲಸ ಮನ್ಪೋಲ್ಯಾ ಐಟಿ ಪೆಟ್ಟು ಬರ್ಪುಂಡು ಜಾಸ್ತಿ ಕಂಡನಡ ಇಲ್ಲದ ಕೆಲಸ ಸ್ವಲ್ಪ ಅವನು ಇಂಚಿನ ಬುಡಿಜಲ್ ಉಳ್ಳೇರಿ ಅದೇ ಈತನೇಟ ಮೀರು ಇಲ್ಲದ ಕೆಲಸ ಮಾಡ್ತಿದ್ದಾರೆ ಕೆಲಸ ಮಲ್ತಿನ ಲೆಕ್ಕ ತೋಜು ತೋಜುರ ಇನ್ನು ಈತನೇಟ ಅರೆ ಒಂಜೇ ಒಂಜಿ ಕೆಲಸ ಏನು ಅಲ್ಪ ಅಂಚಬಕ ಪನ್ಪುಂದನ್ನೊಂಡದೆ ಆರು ಕೆಲಸ ಮಲ್ಪುಜರ್ನತ್ತು ಒಂಜಿ ವೇಳೆ ಆರು ಬೇಲೆಗೊಂದು ಪಿದಾಟ್ನಾಗ ಎನ್ನ ಸಾರಿ ಮೂಲೆಡ್ ಬೋರ್ದು ಅನ್ಕ ಐನ್ ಅರ್ಧ ಮಾಡ್ದೆ ಬೇಲೆಗೆ ಹೋಗು ನಿಂದ ಅವರ ಆ ಯಾನು ಪಂಡದತ್ತವು ಅವರ್ ಮೋಕೆಡ್ ಮೋಕೆಡ್ ಕಂಡನಿ ಬರ್ದಿ ಮೋಕೆಡ್ ಅಂಚದ ಕೆಲಸ ಬರ ಮನ್ಪೊಲ್ಲೆಪ್ಪ ಬಕ್ಕಂಜಿ ಒಂಜಿ ವೇಳೆ ಆರು ಬೇಲೆ ಬಿಡ್ತು ಬನ್ನಗ ಯಾನೊಂಜಿ ಕಜಿಪ್ಪು ಕಡೆ ದಿಜ್ಜಿಂದ ಇನ್ನೀಗ ಕಜಿಪ್ಪು ಒಂಜಿ ಪತ್ತಿ ಕೂಡ್ಲೆ ಕಡೆ ಪೇರು ಅವು ಮೋಕೆಡ್ ಮೋಕೆಡ್ ಬೇಲೆ ಬರ ಮನ್ಪೊಲ್ಲೆ ಕಡೆಯಲ್ಲಿ ಕಡೆ ಎಂಕು ಪುರುಸೋತುಂಡ ತಂದು ಕಡೆ ಪುಣ್ಯ ಹಾ ಸರಿ ಅಪ್ಪಗ ನಮ್ಮ ರೊಟ್ಟಿದ ಓಡಿ ಎಂಚೆ ಎದರಿದೀನಿ ಅವು ತಾರಾಯಿ ಬುರ್ದತೆ ರೊಟ್ಟಿ ದೊಡ್ಡಗೂ ತಾರಾಯಿ ಬುರ್ನೊಲ್ತಿ ಅವು
ಎಂತನ ಅವು ರೊಟ್ಟಿ ಲಕ್ಕನಗತ್ತೆ ಸಾವಿತ್ತಕ್ಕೆ ರೊಟ್ಟಿ ಲಕ್ಕನಗ ಈರು ಸಟ್ಟು ಗಡ್ಲಕ್ಕದಿನ ಅಥವಾ ಪಿಕ್ಕಸಿಡ್ಲಕ್ಕದಿನ ಹೊಸತು ರೊಟ್ಟಿ ದೊಡ್ಡ ಕಂತನ್ನೇ ಇಲ್ಲ ರೊಟ್ಟಿ ಈ ಮೋಕೆ ದಿನೋಲ ಸರಿ ಅಪ್ಪ ಈತನೆಟ್ ಸದ್ನ ತೆಗೆದಕ್ಕೆ ಕಾಲಜ್ಜಿ ತಿಗಲವೇನಪ್ಪನೆ ಇಂಚನೆ ಸಂದರ್ಶನ ಒಂಜನ ಕಾಟಾಡ ಕಾತದೆ ಕಾಲಜ್ಜಿ ತಿಗಲ ಪೂಜೆ ತಿಗಲ ಪೂಜೆ ನೀರು ಬಿಡಿ ನೀರು ಬಿಡಿ ಕಾಲಜ್ಜಿ 500 ಅಂತ ದಾದಾ ಪಿಜಿನ್ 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 ತುಚ್ಚಿನ ಹೆಜ್ಜಿ ಪರಂಕಿನ ಕುಲ್ಲೆ ರಾಮನ್ ಪಿಜಿನೆ ಅವೇನ ಮರ್ಯಾದೆ ಪೇರ್ ನೀ ಬಚ್ಚಿನ ಸರಿ ಕುಲ್ಲೆ ಅವಿತ ಇಟ್ಟು ಬರುವೆ ಪಿಜಿನ್ ತುಚ್ಚಿನ ಇಜ್ಜಿ ಅವೇನೆಂಕಲ ಎಡಿಟಿಂಗ್ ಮನ್ಪ ಓ ಎಡಿಟಿಂಗ್ ಮನ್ಪ ಅವೆ ಎಡಿಟೇ ಬರ್ತದೆ ತುಚ್ಚಿನಿ ಐನ್ ಎಡಿಟೇ ಮಾಡ್ಲೆ ರಮಣ ಕ್ಯಾಮರಾ ದಂಚಿತಲೆ ಈತನೇಟ ಕೆಲವು ಪ್ರಶ್ನೆಗಳು ಪ್ರಕಂಡೆ ಇತ್ತೆಯನ್ನು ಎಡ್ಡೆಗೆ ಪ್ರಶ್ನೆ ಎಂಗಳ ಪಂಡ ಆದರ್ಶ ದಂಪತಿ ಕಾರ್ಯಕ್ರಮ ಮುಖ್ಯ ಉದ್ದೇಶದ ಪ್ರಶ್ನೆ ಏನದಲ್ಲ ಇದುಲೆ ಡೈವರ್ಸ್ ಆಪು ಐತ ಕೋರ್ಟ್ ಯಾಪತ್ತನ ಡೈವರ್ಸ್ ಕೇಸ್ ಉಪ್ಪುಂಡು ಈ ಕೋರ್ಟ್ಗೂ ಡೈವರ್ಸ್ ಖಂಡನೆ ಬಡಿದಿನ ಕೇಸ್ ಪೋಂದಿಲಕ ದಾದನೊಂಜಿ ಉಪಾಯ ಉಂಡ ಖಂಡನೆ ಬಡಿದಿನ ಕೇಸ್ ಕೋರ್ಟ್ಗೂ ಪೋಂದಿಲಕ ದಾದನೊಂಜಿ ಉಪಾಯ ಉಂಡ ಕೋರ್ಟ್ಗೂ ಪೋಂದಿಲಕ ಡೈವರ್ಸ್ ಕೇಸ್ ಇಂದಕ್ಕೆ ಪೋಂದಿಲಕ ಉಪಾಯ ಉಂಡು ನಾನು ಪೊಣ್ಣನ್ನು ಪ್ರೀತಿ ಮಲ್ಪೋಡು ಪೊಣ್ಣನ್ನು ಪ್ರೀತಿ ಮಲ್ಪೋಲಿ ಮದುವೆದ ವಿಷಯ ಪುರ ಪಾತೇರಾಡು ಮದುವೆದ ಆಡ ಮುಟ್ಟ ಬರಾಡು ಮದುವೆ ಅರವಲ್ಲ ಹೌದೇ ಮದುವೆ 5 ಜನ ಜನ ಕಂಡ ಬಿಡೋದಿಲ್ಲಕ್ಕನ್ನೇ ಉಪ್ಪೋಡು ಮತ್ತೆ ಮ್ಯಾರೇಜ್ ಖಂಡನೆ ಬಿಡ್ತಿಲ್ಲ ಇಪ್ಪೋಡು ಒಂದು ವೇಳೆ ಭಿನ್ನಾಭಿಪ್ರಾಯ ಬರ್ತನದೇನಿಲ್ಲ ಅವು ಕೋರ್ಟ್ ಬೋಪಿನ ವಿಷಯ ಉಂಡು ನಾಂಡ್ಲ ಕೋರ್ಟ್ಗೂ ಬೋರ್ಡು ನಿಜ ಆಲ್ನೆಲ್ಲ ಅಲೆ ಬೋಲಿ ಆನೆಲ್ಲ ಬೋಲಿ ಹೆಚ್ಚು ವಿಷಯ ನಮ್ಮ ಸಮಾಜ ಕೊರಿಯರಿ ದಾಯಕ ಪೊಕ್ಕಡತೆ ನಮ್ಮ ಈ ಖಂಡನೆ ಬಿಡ್ತೀನಿ ಇಲ್ಲದ ಕೇಸನ್ನು ಪುರ ನಮ್ಮ ಕೋರ್ಟ್ ನೋಡು ನಮಗೆ ಬೋಡೈನಾಥ ಕೇಸ್ ಉಂಡು ಕೋರ್ಟ್ ಉಡ್ಲ ಬೋಡೈನಾಥ ಕೇಸ್ ಉಂಡು ವಕೀಲ ಅಟ್ಟಿ ಪೆರುಂಬಿಯನ ಕೇಸದ ಫೈಲ್ ನಾಡ್ನಾಗನೇ 1 ವರ್ಷ ಹೋಗ್ಬಿಡು ಅಂದಂದು ಅವಳಪ್ಪ ಎಂಕ್ಲಿಗೆ ಈತನೆಟ್ಟ ಡೆಡ್ ವಿಷಯನ ಕೊರಿಯರು ಒಂದು ಬಂದುಲೆ ಬರ್ಪಿ ಅವರ ಕುಡಂಜಿ ಆದರ್ಶ ದಂಪತಿನ ಒಟ್ಟಿಗೆ ನಿಖಲ್ ಎದುರು ಬರ್ಪೆ ಅಡೆಮುಟ್ಟ ಸೊಲ್ಮೇಲು ಬರ್ಪೆ ರಮಣ ಏನ್ ಯಾಪ ಬರ್ಪುಣ ಒಂಜಿ ದಿನ ಬಂದ್ಪೆ ಏನ್ ಇದು ಕಾಲ್ ಬಂತು ಬಂದ್ಪೆ ಅವಿ ನಂಬರ್ ಅತ್ತೀರ್ನ ಅಣ್ಣ ಮುಗಿನ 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 ಸೊಲ್ಮೇಲು ಬಂದತೆ ಮುಗಿನ ಅಂದಾಜ ಆಯ್ತು ಅವರಪ್ಪ ಬಣ್ಣ ಈಗ ಬರೀ ಆಡ್ ಬರ್ಬೇತೆ ಮನ್ಪು ಹೆಂಗಲ್ಲ ಅಂಚ ಬರ್ಪೇನ ಪಗ ಸರಿ ಕೋಪಿನ ಇರಿ ಕೋಪಿನ ನಂದು ಬಿದ್ದದೆ ಉಂಟುಲಪ್ಪ ಒಂಚೂರು ಬಾಜಲ್ ಬರ್ದು ಅಯ್ಯೋ ಬಾಜಲ್ ಬರ್ಚಿ ಬರ್ಚಿ ಪಡ ಒಂಚೂರು ಚಾ ಬರ್ದು ಬಾ ಚಾ ಬರ್ಗ ಚಾ ಮಲ್ಪ ಚಾ ಈತ ಪುರ ಚಾಗ ಪೇರಿಜಿ പേര് കണ്ണ ರಮಣ ಎಂಕ್ಲೆ ದಾಲ ಬಿಡ್ತಿ ಮಲ್ಲಿಜ್ಜಪ್ಪ ಒಂಚೂರು ಚಾ ಬರ್ಪಿನ ಮನ್ಪುನ ವಿಷಯಕ್ಕೆ ನಿಕ್ಕಲ್ಲ ಈ ಮೋಕೆ ತೂದುನತೆ ಚಾ ತೆಗ್ಲ ಬಿರಿಯಾನಿ ದಿಲ್ಲ ಬಾಂಡ್ಲ ಒಂಜಿ ಪೋಯ್ನಲ್ ಪೊಂಜಿ ನೀರ್ಲ ಕೊಡ್ಜೇರು ಬಂದಿನ ಈರಲ್ಲಿ ದೂರು ಅವು ಬಚ್ಚಿ ಈರು ಒಂಜಿ ಚಾ ಬರ್ದು ಬೈ ಚಾ ಮಲ್ಪ ಚಾ ಬೊಚ್ಚಿ ಶರ್ಬತ್ ಕೊರ್ಕ ಶರ್ಬತ್ ಬೊಚ್ಚಿ ಚಾ ಬರ್ದು ಕಣ್ಣ ಚಾ ಬೊಚ್ಚಿ ಸುಂದರ ಇಜ್ಜಿ ನೀ ಮಲ್ತದಿಲ್ಲ ಅನ್ಕೊಂಡೆ ಬೊಚ್ಚಿ ಶರ್ಬತ್ ಕೊರ್ಕ ಮಲ್ಲಿಜ್ಜಪ್ಪ ನಿಕ್ಲೆ ಏಟ್ ಜನ ಉಳ್ಳರು ಎಂಕ್ಲೆ ರೆಡ್ಡಿ ಜನ ಬೈತೆ ರೆಡ್ಡಿ ಜನ ಎಂಕ್ಲೆ ಅರ್ಜೆಂಟ್ ಅಲ್ಲ ಮಲ್ಲಿಜ್ಜಪ್ಪ ಒಂಜಿ ರಡ್ಡು ಪ್ರಶ್ನೆ ಜಾಸ್ತಿ ಕೇಂಡ ಅಂದಲ್ಪ ಬೋದು ಬಣ್ಣ ಅತ್ತೆ ಕಾಲ್ ದವಿತ್ತು ಕಾಲ್ ಬರ್ತದೆ ಶರ್ಬತ್ ಮಲ್ತ ಕನಪೆ ಶರ್ಬತ್ ಬೊಚ್ಚಿ ಚಾ ಬಂಡತೆ ಇಲ್ಲಿಗೆ ಹಾಟನ್ನ ಚಾನೆ ಕೊರುಡುಂದು ಬಂಡತೆ ಚಾ ಮಲ್ಪಿತ್ತೆ ಚಾ ತೊಂದರೆ ಮಲ್ತದಿಲ್ಲ ಯಾನು ಕೊರ್ಪೆ ತೊಂದರೆ ಈರನೆಲ್ಲ ಕೊರ್ಪಿನಿ ಕಣ್ಣ ಚೆನೆತ ಶರ್ಬತ್ ಕೊರ್ಪಿ ಈತ ದಾನ ಇಡ್ತೆ ಯಾನು ಚಾ ಮಲ್ಪರ ಬಂಡಿನತ್ತೆ ತನಿಗೆ ಅಂಚತ್ಯ ಕಣ್ಣ ಚಕು ರೆಡ್ಡಪ್ನ ಅಪ್ಪ ಒಂಜಿ ಕಣ್ಣನ ಬಂಡಿನ ಒಂಜಿ ಯೋಗ್ಯತೆ ನಿಜ ನಿಜ ಉಂಟಲ್ಲ ಒಂಜಿ ಚಾ ಬರ್ದು ಬಲ್ಲ ಬೈಕಿದಾದೆ ಎರಡು ನಮ್ಮ ಮರ್ಯಾದೆಗೋಸ್ಕರ ಪನ್ಪುರು ಬಚ್ಚಿ ಇತ್ತ ಸ್ವಲ್ಪತೆ ಮಲ್ಪಡು ನಾನೇ ಎಣ್ಣೆ ಬರೀದು ಕಣ್ಣ ಮಂಡೆ ನಾನು ಬಿರಿಯಾನಿ ಮಲ್ಪ ಕಣ್ಣ ಮಂಡ ಯಾನ್ ಪನ್ಪುನ ಅರ್ಥಪ್ನ ಇದು ಬಿರಿಯಾನಿ ಮೇಲೆ ಬರವಣ್ಣಿ ಜಾತೇನೆ ಕಾಲ್ ಚಾಮಲ್ ಬರವಣ್ಣಿ ನಾತ ಚಾಮಲ್ ಪೋಜಿ ಇದು ಚಾಮಲ್ ಬರದಾನೆ ಚಾಮಲ್ ಬರಜ ಪೋ ನೀ ನಮ್ಮೆಲ್ಲ ಪೋ ಚಾಮಲ್ ಅಮ್ಮೇರ ಸುದ್ದಿ ಹತ್ರ ಜಾಗ ಇದು ಏನ ಅಮ್ಮೇರ ಮೇಲೆ ಬೋಡಾದಿಗ ಯಾನ್ ಬಂದ ಕಣ ಇದೆ ದೆಂದಿಲೆ 89 ರಾಮ ಇದು ಬಿಡು ತಾಂಗಿರೆ ನೀನು ಅಮ್ಮೆ ಅತ್ತಿ ರಾಮ ಚಾ ಬರ್ಚಿ ರಾಮ ನಿಂಗೆ ಕೋಪ ರಾಮ ಒಂದು ವಾದ
ದಂಪತಿ ಮಾರ್ರೆ ತೆಲಿಪು ನಂಜಿ ಶಕ್ತಿ ಕೊರಿಯರು